ಕಾಲೇಜ್ ಅವತ್ತು ಬಾರಿ ಒಂಗು ಬತ್ತಾಯಿ ಕನ್ನಡ ಪಂಡದ ಬೊಟ್ಟಾಯಿಜಿ ಮಗ್ಗನಿಕ್ಕೆ ಏರಿ ನನ್ನೆ ನಡಪ್ಪಿಯಾಯಿ ಅಣ್ಣ ಅಣ್ಣ ಹೆಂಗ ಕಬಕದ ಇಳಿದು ಹಾಕನೆ ಅಣ್ಣ ಅಂದ ಹೋಯ್ ಅಣ್ಣ ಕೈಕಾರ ಹೋಯ್ತು ಅಣ್ಣ ಮೇನೆ ಅಣ್ಣ ಮೇನೆ ಜನ ಸುಮಾರು ಮೇಕ್ರೆ ನಾನೇ ಕೆರ್ಪ್ಯಾರ ಇವನ ಡಾನ ನಿನ್ನೆಂಚಿನೆ ಅಂದ ಬದ ಮುಳು ಕರ್ಪದ ಒಟ್ಟಿಯೋಲು ದಾಯ ಅವು ನನ್ನ ದಲಿಯ ರೆತ್ತಿನ ದಾವುಲಿಯ ಪೋ no, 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 no.